ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲಿ ಸ್ವಾಗತ. ಇನಿ ನಮ್ಮ ಸ್ಟಫ್ಡ್ ಇಡ್ಲಿ ಮನ್ಪುನೆಂಚಾಂಗ್ ತುಕ ಸುರುಕು ಬಟಾಟೆ ಬಾಜಿ ರೆಡಿ ಮನ್ಪೋಡು. ಐಕೊಂಜಿ ಬಣಲೆನ್ ಬೆಚ್ಚಗದೀದು ಒಂತೆ ಎಣ್ಣೆ ಮೈಪುಲೆ. ಎಣ್ಣೆ ಬೆಚ್ಚ ಒಂದು ಬಂದಾಗ ಐಕ್ ಸಣ್ಣ ಮೂರ್ತಿನ ನೀರೊಳ್ಳಿ ಒಂತೆ ಕಾಯಿ ಮುಂಚಿ ಬೊಕ ಬೇಸೊಪ್ಪು ಪಾಡ್ಲೆ. ನೀರೊಳ್ಳಿ ಸಾಫ್ಟ್ ಆನ ಮುಟ್ಟ ಕೈಲ ಮಗುಪೋಡು. ಇತ್ತೈಕ್ ಒಂತೆ ಮಂಜಲ್ದ ಪೊಡಿ ಬೊಕ ಉಪ್ಪು ಪಾಡ್ಲೆ. ಬೊಕ್ಕ ಐಕ್ ಬೇಯ್ತಿನ ಬಟಾಟೆ ಪಾರೋಡು. ಬಟಾಟೆನ ಎಡ್ಡೆ ಮ್ಯಾಶ್ ಮಂತ್ ಪಾಡ್ಲೆ. ಅವನ್ ಕೈಲಿಡ್ ಸಮ ಕಲತ್ತದು ಬೊಕ ಲಾಸ್ಟ್ಗ್ ಐಕ್ ಸಣ್ಣ ಮೂರ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕೈಲಿಡ್ ಕಲತ್ತದು ಗ್ಯಾಸನ್ ಸ್ವಿಚ್ ಆಫ್ ಮನ್ಪ್ಲೆ. ಇದು ಒಂದು ಬಾಜಿಡ್ ಎಲ್ಲೆಲ್ಲೆ ಉಂಡೆ ಮಂತದು ಕೈಟ್ ತಟ್ಟಲೆ ಚಟ್ಟಂಬಡ ಎಲ್ಲ ಕೆಪ್ಪೊಡು. ನೆತ್ತ ಸೈಜ್ ನಿಕಲು ಉಪಯೋಗ ಮನ್ಪುನ ಇಡ್ಲಿ ತಟ್ಟದ ಸೈಜ್ ಇರ್ದು ಎಲ್ಲಿ ಎಪ್ಪೊಡು. ಇತ್ತೆ ಇಡ್ಲಿ ತೊಂದ್ರಾಗ ಒಂತೆ ನೀರು ಪಾಡ್ದವನ್ ಕೊದ್ಯರಿತೀಲಿ. ನೀರು ಕೊದ್ಯನ ಮುಟ್ಟ ನಮ್ಮ ಇಡ್ಲಿ ತಟ್ಟೆಗೆ ಒಂತೆ ಎಣ್ಣೆ ಪೂಜಿಗ. ಇತ್ತೆ ಇಡ್ಲಿ ಬಂದಾಗ ಒಂತೆ ಉಪ್ಪು ಪಾಡ್ದು ಹದಾಟ ಕಲಪಲೆ. ಇದು ಪ್ರತಿಯೊಂಜಿ ಇಡ್ಲಿ ತಟ್ಟೆಗ್ಲ ಬಂದನ್ ಮೈಪೋಡು ಫುಲ್ ಮೈಪೆರೆ ಪೋಡ್ಚಿ ತಟ್ಟೆ ಅರ್ಧ ಜಿಂಜುನಾಥ್ ಮೈತಂಡ ಯಾವು. ಇತ್ತೆ ಬಂದದ ಮಿತ್ತು ತಟ್ಟದೀತಿನ ಬಾಜಿದ ಪ್ಯಾಟೀಸ್ನ ದಿವೋಡು ಒಂತೆ ಬಂದ ಮೈಪ್ಲೆ. ಇಂಚನೆ ಪ್ರತಿಯೊಂಜಿ ತಟ್ಟೆಗ್ಲ ಮನ್ಪ್ಲೆ. ಇತ್ತೆ ನೀರು ಕೊದ್ಯನಗ ಐತೋಲೈ ಇಡ್ಲಿ ತಟ್ಟೆನು ತೊಂದರದುಲೈದೀದು ಒಂಜಿ 10-16 ನಿಮಿಷ ಹೈ ಫ್ಲೇಮಡು ಬೇಯರಿದೀಲೆ. ಇಡ್ಲಿ ಬೇಯಿನ ಬೊಕ್ಕ ತಟ್ಟೆನು ಪಿದಾಯಿಗೆತ್ತದು ಚೌಳಿ ಅವರಿದೀಲೆ. ಇತ್ತೆ ಇಡ್ಲಿನ ತಟ್ಟೆಡ್ದು ಹದಾಟ ಲಕ್ಕಲೆ. ಇದು ರುಚಿ ಆಯ್ನ ಸ್ಟಫ್ಡ್ ಇಡ್ಲಿ ರೆಡಿ ಉಂಡು. ಒಂದೇ ನೋಡ ಟ್ರೈ ಮಂತು ತೂಲೆ.